ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್. ಶನಿವಾರ ಕಾಂಡೆ ಇನಿ ಸ್ಪೆಷಲ್ ರೆಸಿಪೀಸ್ ಪೂರ ಒಂದುಂಡು ಅವಳು ಮಟನ್ ತಿಂತೀನಿ. ಮಟನ್ದ ಗ್ರೀನ್ದ ಗ್ರೇವಿ ಬೊಕ್ಕ ಚಿಕನ್ ಸುಕ್ಕ, ಮೀನ್ದ ರೆಸ ಬೊಕ್ಕ ಶೇವೆದ ಪಾಯಸ ಬೊಕ್ಕ ರೆಸಕ್ಕೆ ಟೊಮೆಟೊ ಸಾರು ಇದು ಪೂರ ಉಂಡು. ಶನಿವಾರ ಇದು ಪೂರ ಉಂಡು. ಆಲ್ರೆಡಿ ಚಿಕನ್ ಸುಕ್ಕ ಆತಂಡು ಬೊಕ್ಕ ಬೀನ್ಸ್ ಪಲ್ಯ ಕೇಂದ್ರ ಇಚ್ಚ. ಚಿಕನ್ ಸುಕ್ಕ ಆತಂಡು, ಬೀನ್ಸ್ ಪಲ್ಯ ರೆಡಿ ಆಗ್ತದೆ, ಬೊಕ್ಕ ಮೀನ್ದ ರೆಸ ಎಲ್ಲ ರೆಡಿ ಆಗ್ತದೆ, ಬೊಕ್ಕ ಮಟನ್ ಬೇಯ್ತಾ ಉಂಟು. ಹಾಗೆ ಟೊಮೆಟೊ ಇಲ್ಲಿ ಸ್ಮ್ಯಾಶ್ ಮಾಡಿ ಇಟ್ಟಿದ್ದೀನಿ ಆಯಿತಾ. ಸ್ಮ್ಯಾಶ್ ಮಂತದ್ದು ದೀತೆವು ಮತ್ತೆ ರಸ ಮಲ್ಪದು ಬೊಕ್ಕ ಶೇಮೆದ ಪಾಯಸ ಆರೆಂಡು. ಸೊ ಟೈಮ್ ಇಸ್ 10:20 10:30 ದಾದನ ಆತನಾತೆ. ಸೊ ಪ್ರಿಪ್ರೇಷನ್ ಗೋಯಿಂಗ್ ಆನ್. ಓಕೆ, ಕತ್ತಲೆ 10:25 ದಾದನ ಆತನು. ಈ ಕತ್ತಲೆಗೆ ಎಂಕುಲಿತೆ ವಿಡಿಯೋ ಆನ್ ಮಂತದ ದಾಯಪಂಡ ಕೆಲವು ವಿಷಯ ಪಾತ್ರ ಉಂಟು. ವಿಷಯದಾದ ಪಂಡ ಎಲ್ಲೇ ತನಿಷ್ ದೂರ ಪೋಪುನು ಟ್ರಿಪ್ ಪೋಂದುಲ್ಲೆ ಅವೇ ಫಸ್ಟ್ಗೆ ಎಂಕಾಯಕ್ ಟ್ರಿಪ್ ಕಡಪರೆ ಮನಸ್ಸಿತ್ತಿನ ಟ್ರಿಪ್ ಉಪ್ಪುನು ಒಡೆಗೆ ಪಂಡ ಕಾರ್ಕಳದ ಪರಶುರಾಮನ ಥೀಮ್ ಪಾರ್ಕ್ ಆತನತೆ ಮೂಲ್ಬಲ ತೋಜುಜ ಕಾರ್ಕಳದ ಪರಶುರಾಮನ ಥೀಮ್ ಪಾರ್ಕ್ ಆತನತೆ. ಸೊ ಅನ್ಶಾಡೆ ಕೊನೊಂದುಲ್ಲೆರು. ಓಕೆ, ಹ್ಯಾಪಿಲಿ ಅಲ್ಲ ಓಕೆ ಅಂತ ಪಂದ ಆತನು. ಬೊಕ್ಕ ಒಂದು ನೆಕ್ಸ್ಟ್ ಡೇದ ವಿಷಯದಾದ ಪಂಡ ಹಿಂಗೆ ಪಂಡೆ ಅಮ್ಮ ನೈಲೊಂದ ಸ್ವಲ್ಪ ನೀರು ಪೂರ ಗೊಬ್ಬರ ಉಂಡಿಗೆ ಡ್ರೆಸ್ ಪೂರ ಕಡಪೊಡಿಗೆ ಪಂತೇರಿ ಟೀಚರ್ ಅಂದ ವಾಯ್ ಬುಕ್ ಎಂಕ್ ಟೆನ್ಷನ್ ಓ ನೀರು ದಲ್ಪ ಗೊಬ್ಬರ ಉಂಡು ಸ್ಟಾರ್ಟ್ ಅಂಚ ಎಂಕ್ ಇತ್ತೆ ನೀರು ದಲ್ಪ ಗೊಬ್ಬರ ಉಂಡು ಪಂಡ ಇಮೇನ್ ಕಡಪರೆ ಮನಸ್ಸಿಜ್ಜಿ. ಬಟ್ ಆಂಡಲ ಎಂಚನ ಆಯ್ನ ಒಂಜಿ ಆಸೆಂದ ಆಯ್ ಹಾಳು ಮನ್ಪುನಂದು ಅನ್ ಪಂತೆ ಯಾನು. ಬಟ್ ಮನಸ್ಸು ಗೊಂಜಿ ಥರ ಟೆನ್ಷನ್ ಎಲ್ಲ ಪೋಡಿಗೆಲ್ಲ ಅಂಚೆ ಕಾಡ್ದಿಂಚೆ ಆಗ ಒಂಜೆ ಭಾಷಣ ಅವನು ದಾದ ಪೂರ ಪನಂದುಲ್ಲೆ ಬಾಲೆ ಅನ್ನಿರಿಗೆ ಬಸ್ದ ಇದೇ ಕೈ ಪಾಡೊಚ್ಚಿ ಡೋರ್ದ ಎದುರು ಉಂತೊಚ್ಚಿ ವಾಶ್ರೂಮ್ పోపినాండ మేమడే బందు పో నీరు దోలే మురుకొచ్చి నీరుడు ఫ్లోట్ అవొచ్చి ఫస్ట్ ఇయర్ పంటే స్విమ్మింగ్ లో బొర్చాము ఐ క్యాన్ పండే హట్ట వంతది పండి ఇంకా స్విమ్మింగ్ అందు ఒక్కర్ పండే ఓಕೆ ನೀರು ಸ್ಪ್ಲಾಶ್ ಪೂರ ನೀರು ಪೂರ ಸ್ಪ್ಲಾಶ್ ಮನ್ಪೋಚಿ ಅಲ್ಪ ನೀರಕೈತೆ ಪುಲ್ಲಿಂಗ್ ಪುಷಿಂಗ್ ನೋ ಅಂಚ ಪೂರ ಮಲ್ಪೊಚ್ಚಿ ಬೊಕ್ಕ ಸುಸುಗ್ ಪೂರ ಪೋಯರೈತಿಂಡ ಟೀಚರ್ಡ ಪಂಡದೆ ಪೋಡು ವಾಶ್ರೂಮ್ ದಾಲ ಪುಜಿ ಅಂಚ ಆಯ್ಗು ಒಬ್ಬ ಇಂಚ ಪೂರ ಕರೆಕ್ಟ್ ಪಾ ನೋಡ್ಬೋದು. ಸುಸು ಪನ್ನರೆ ಬಲ್ಲಿ ಅವು ಪೂರ ದಾದವು ಬ್ಯಾಡ್ ವರ್ಡ್ ಅಂಚ ಎಕ್ಕಾಡ್ದಿಂಚಿ ಎಂಕ್ ಒಂಜಿ ಟೆನ್ಷನ್ ಮನಸ್ಸುಡು ಒಂಜಿ ಥರ ಪಂಡ ಅವು ಪೋಡಿಗೆ ಫಸ್ಟ್ ಟೈಮ್ ಇಂಚ ಫಸ್ಟ್ ಸ್ಟ್ಯಾಂಡರ್ಡ್ ಹುಡುಗರ ಪೋತೆ ಮೂಲೆ ಓಲ್ ಗೊತ್ತುಂಡೆ ಟ್ರೀ ಪಾರ್ಕ್ ತಣ್ಣೀರ್ ಬಾವಿದಲ್ಪ ಒಂಚೂರು ಲೈಪುಂಡ ಅಲ್ಪ ಖಾಲಿ ಸ್ಲೈಡ್ ಅವು ಪೂರ ಒಂದು ಪೂರ ಇತ್ತು ಅದೆಲ್ಲ ಪೋಡಿಗೆ ಎತ್ತಿಜಿ ಕಡಪುರಿ. ಬಟ್ ಈ ಸಲ ಕಾರ್ಕಳ ಮುಟ ಪೋ ಸ್ನಾಕ್ಸ್ ಪುಡು ಕಾರ್ಕಳ ಮುಟ ಪೋರೆ ಉಂಡು ನೀರ್ ದಲ್ಪ ಸ್ಪೆಷಲಿ ಗೊಬ್ಬರ ಉಂಡು. ಎನ್ನ ಫ್ರೆಂಡ್ ಪಂಡೆ ಬಸ್ 1 hour 2 hour ಜರ್ನಿ ಉಂಡು ಯಾನ್ ಅದ ಅನ್ಪ ಗೊತ್ತುಂಡ ಯಾನ್ ಬಸ್ ಜತ್ತುಂಡು ಎಂದು ಪನ್ನೊಂದುಲ್ಲಿ ಜೋಕ್ ಬೊಕ್ಕೊಂಜಿ ಮೇನ ಫ್ರೆಂಡ್ ಪಂಡೆಗೇರ ಪುದರ್ ಪನೊಚ್ಚಿ ಏನ ಫ್ರೆಂಡ್ ಅವ್ರಿ ಕಾರ್ಕಳ ಅಡುಲ್ಲೇವ ಕಾರ್ಕಳ ಪೂರ ಆಯ್ ನನಗೆ ಅನ್ಪಂಡೆ ಬೇಲೇಜಿ ಜೋಕ್ಲೆಕ್ಕುಲೊಂದು ಲಾಟ್ ಶೀ ಅವಂದು ಬಲೆ ಅಂಚ ಪನೊಚ್ಚಿ. ಓಕೆ, ಎನಿವೇಸ್ ಅಂಚ ಪೂರ ಕತ್ತೆ ಅಂಚ ಯಾನು ಆಯ್ಗೆ ಕಾಡ್ದಿಂಚೆ ಎನ್ನ ಒಂದು ಜಾಗ್ರತೆ ಅಂದ ಅವನುಂಡು ಪೋಡ್ಗೆತೆ ನಮ್ಮ ಪೇರೆಂಟ್ಸ್ ಇತ್ತನೋ ಒಂಜಿ ಬೇತೆ ನಮ್ಮ ಅಕ್ಕಲ್ಲಿ ಇಡೀ ದಿನ ತೂವೊಂದುಪ್ಪ ಕಾನ್ಸಂಟ್ರೇಟ್ ಮಲ್ತೊಂದುಪ್ಪ ಓಲಾ ತೂವೊಂದಿತ್ತನಲ್ಲ ಕಣ್ಣೆಲ್ಲ ಕೆಬಿಲ ಅಕ್ಕಲ್ಲ ಮಿತ್ತೆ ಒಪ್ಪುಂಡು. ಬಟ್ ಇಂಚ ಪೋನಾಗ ನಮ್ಮ ಒಪ್ಪು ಜಾತೆ ನಮ್ಮ ಆತು ಎಕ್ಸ್ಟ್ರಾ ಕೇರ್ಫುಲ್ ಆದ ಏರ್ ಕೇರ್ ದೆತ್ತೊನ್ವೇರು ಆತು ನಮ್ಮ ಜೋಕುಲೆ ನಮ್ಮ ತೂಪುಲೆ ಕೈ ಏರ್ ತೂಪೇರು ಪನ್ಪುನ ಪೋಡಿಗೆ ಬೇಗ ಗೊತ್ತಾಪುಜಿ ಜೋಕುಲ ಹಾಕುವೆ ಜಾಗ್ರತೆ ಉಪ್ಪುಡು ಅಂಚ ಯಾನಿಂಚ ಪೂರ ಪನೊಂದುಲ್ಲೆ. ಬಟ್ ಹೌ ಇಸ್ ಡ್ಯಾಡಾ ರಿಮೋಟ್ ದೆತ್ತರ್ ಆನ್ ಮಾಡ್ತೀರ ತಲೆಂಬನದು ಅಂಚ ಡ್ಯಾಡನಕುಲ್ ಅಂಚೆನೆ ಡ್ಯಾಡನಕುಲ್ ಎಕ್ಸ್ಪ್ರೆಸ್ ಮನ್ಪುಜೆರತೆ ಆಲ್ವೇಸ್ ರಾಕ್ ಅಕುಲ್ ಎಕ್ಸ್ಪ್ರೆಸ್ ಮನ್ಪುಜೆ ನಮ್ಮ ಅಂಚತ್ ನಮಗೆ ಪೂರ ಎಕ್ಸ್ಪ್ರೆಸ್ ಮಂತದು ಅವೇನು ಪನೋಡು ಜಸ್ಟ್ ಒಂಜಿ ಸಲ ಪನ್ಪೇರು ಡ್ಯಾಡನಕುಲ್ ಅಂಚೆನೆ ಒಂಜಿ ಸಲ ಜಾಗ್ರತೆ. ಬಟ್ ನಮ್ಮ ಈಚ್ ಆ್ಯಂಡ್ ಎವ್ರಿ ಪಾಯಿಂಟನ್ನು ಮೆನ್ಷನ್ ಮಂತದು ಪನ್ಪ ಅಂಚಕತೆ. ಸೊ ಒಂದು ವಿಡಿಯೋ ಎಲ್ಲೇ ಅಪ್ಲೋಡ್ ಆಪುಣ ಅಪ್ಲೋಡ್ ಆಪುಣನ್ ಗೊತ್ತುಜಿ. ಬಟ್ ಲೇಟ್ ಅಪ್ಲೋಡ್ ಆಂಡ ತನಿಷ್ನ February 12th ಟ್ರಿಪ್ ಟು ಕಾರ್ಕಳ ಆದು ಮುಗೀತು ಬತ್ತದುಪ್ಪೆ ಇಜಿಂದ ಎಲ್ಲೇ ಆಯ್ ಕಾರ್ಕಳಕ್ಕೆ ಪೋದುಪ್ಪುನಾಗ ಈ ವಿಡಿಯೋ ಮಿನಿ ಅಪ್ಲೋಡ್ ಆವು ಜಾಗ್ರತೆ. ಓಕೆ,
ಫೈನಲಿ ದ ವೆರಿ ನೆಕ್ಸ್ಟ್ ಡೇ ಹಿಯರ್ ವಿ ಆರ್ ಶಾರದಾ ವಿದ್ಯಾಲಯ. ತನಿಷ್ ಅಂತೂ ಕಾಣೆ 4 ಗಂಟೆಗೆ ಅಲಾರಾಮ್ ದಿಲ್ಲೇ ಪಂಡದಿತ್ತೆ ಬಟ್ ಆತ ಬೇಗದಾಲ ದೀದಿತ್ತು ಜಿ ಬೇಗ ಲಕ್ಕದು ಬ್ರಷ್ ಮಂತದಾಯೆ ಬೊಕ ಮೀದ್ ಬೊಕ ಖಾಲಿ ಪೇರ್ ಮಾತ್ರ ಪರಿಯದಾಯ್ ಪಂಡ ಶಾಲೆ ಇರ್ದೆ ಮೆಸೇಜ್ ಬೈದಿತ್ತನು ಬ್ರೇಕ್ಫಾಸ್ಟ್ ಪೂರ ಉಣ್ಣಂದು. ಸೊ ಮಸ್ತ್ ಕಾಣೆನೆ ಆನ್ಲ ತಿಂಕ್ ಪಂಡ ಬೊಕ ಆಯ್ ಟ್ರಾವೆಲ್ ಮಲ್ಪುನಾಗ ಹೆವಿ ಫೀಲ್ ಆಪುನ್ ಬುರ್ಚಂದ್ ಖಾಲಿ ಪೇರ್ ಪರ್ಪಾದಿತ್ತೆ. ಯಾನ್ಲೈನ ಹಸ್ಬೆಂಡ್ಲ ಬತ್ತದ ಆಯ್ನ್ ಡ್ರಾಪ್ ಮಲ್ತಾ ಪೂರ ಜೊಕ್ಕುಲ ಹ್ಯಾಪಿ ಅಂಡ್ ಫುಲ್ ಎಕ್ಸೈಟ್ಮೆಂಟೆಡ್ ಉಲ್ಲೇರು ನನ್ನದಾನೈತೆ ಬಸ್ ಪಿದಂಡು. Say bye. Tanish is the one to say bye. ತೂಲೆ ಜೋಕುಲ್ ಮಾತ ಏತ್ ಎಕ್ಸೈಟ್ಮೆಂಟ್ ಉಳ್ಳೇರು ಒಂದು ಯಾಂದೆ ದಿನ ವಿಡಿಯೋ ಹೊತ್ತು ತನಿಷ್ ಲಾಸ್ಟ್ ಸೀಟ್ ಇಟ್ಕೊಳ್ದಿತ್ತೈತೆ. ಸೊ ಅನ್ಶಾದ್ ಕಂಡು ಹಿಡಿದು ಮೊಬೈಲ್ ಕೊರಿಯೆ ವಿಡಿಯೋ ದೆತ್ತು ಕೊರು ಅಂದ ಆಯ್ತೈತೆ. ಸೊ ಅಂಚಿನ 4 ಬಸ್ ಇತ್ತು 4 ಬಸ್ಡು ಪೂರ ಜೋಕುಲ್ ಫುಲ್ ಕುಲ್ದಿತ್ತೇರು ಖಾಲಿ 4th ಸ್ಟ್ಯಾಂಡರ್ಡ್ ದ ಕುಲ್ ಮಾತ್ರ ಅವೇನಿ ಟ್ರಿಪ್ ಅನ್ಕೋತೀನಿ ಕಾರ್ ಕಳಗು. Bye bye. Bye. Bye Tanish, Jagrate. Take care. Bye. Bye bye. Jagrate. Bye. Love you. Vale. Pokri man pochi Jagrate. Bye. ಓಕೆ ತನಿಷ್ ಇತ್ತೆ ಆನ್ ದ ವೇ ಪೋಂದುಲ್ಲೇರು ಜೋಕುಲು ಪೂರ ಇತ್ತೆ ತಾನೆ ಶಾಲೆದ ಗ್ರೂಪ್ ಉಡು ಒಂಜಿ ವಿಡಿಯೋ ಬತ್ತು ನಾವೇ ಐಟ್ ಪೂರ ಜೋಕುಲು ಪದ್ಯ ಪಾಡ್ದೇರು ಪೂರ ಡ್ಯಾನ್ಸ್ ಮಂತೊಂದುಲ್ಲೇರು ಐತ ಒಂಜಿ ವಿಡಿಯೋ ಇತ್ತೆ ಪಾಡ್ದಿತ್ತೇರು ಶಾಲೆದ ಗ್ರೂಪ್ ಉಡು ಐನ ಟೀಚರ್ಸ್ ತೂದು ಯಾನಿತ್ತೆ ಅವು ವಿಡಿಯೋ ನಿಕಲೆಗ್ ಪಾಡೊಂದಿಜ್ಜಿದೆ ಆಯ್ ಗೊತ್ತುನೆ ಒಂಚೂರು ಶೇಕಿಂಗ್ ಉಂಡು ಬಸ್ಸಿಗೆ ಪೋನಾಗ ಉಂತು ದೆಪ್ಪುನಾಗ ಶೇಕ್ ಆಗುಂಡತೆ ಅವು ಪಾಣ ನಿಕಲ್ಗೆ ಇರಿಟೇಷನ್ ಅವು ಕಣ್ಣಿಗೆ ಅಂಚ ಪಾಡೊಂದಿಜ್ಜಿ ಯಾನು ತೂಕೈತೆ ನನಲ ಕಾಂಡೆ ಬೈಯದುಲಾಯಿ ನನಾತು ಜಾತು ವೀಡಿಯೋಸ್ ಮಿನಿ ಪಾಡುಂಡ ಅವೇನು ಈ ವಿಡಿಯೋದೊಟ್ಟು ಅಟ್ಯಾಚ್ ಮಲ್ಪುನಂಚಿನ ಪ್ರಯತ್ನ ಬರ್ಪೆ ಐಟ್ ದುಮ್ಮೆ ವ್ಲಾಗ್ ಮಿನಿ ಮುಗಿನ ನೆಕ್ಸ್ಟ್ ವ್ಲಾಗ್ ಮಿನಿ 1 or 2 ಕ್ಲಿಪ್ಪಿಂಗ್ಸ್ ಖಾಲಿ ಜಸ್ಟ್ ಪಾಡುವ ಕ್ಲಾರಿಟಿ ಇತ್ತು ನಮಸ್ತ್ ಓಕೆನಾ. ಸೊ ಅಂಚ ಕೋಡೆ ರಾತ್ರಿ ಇಡಿತ್ತಿನ ಪೋಡಿಗೆ ನೀ ಕಾಂಡೆ ಶಾಲೆಗೆ ಪೋಯಿನಿಟ್ಟಲ್ಲ ಒಂಜಿ ಥರ ಮನಸ್ಸಿಗೆ ಪೋಡಿಗೆ ದಾದನ ಒಂಜಿ ಥರ ಪೋಡಿಗೆ. ದಿಸ್ ಇಸ್ ಎ ಸೆಕೆಂಡ್ ಟ್ರಿಪ್ ಆಂಡಲ್ಲ ಅವು ಕೈ ತಳ್ಳಿತ್ತು ಒಂದೊಂಚೂರು ದೂರ ಉಂಡು ಬೊಕ್ಕ ಅವು ಜಾಗ ಪೂರ ಇಂಚೊಂಡ ಇಚ್ಚಿ ಆಕುಲ ಅದು ಟೇಕ್ ಕೇರ್ ಮನ್ಫೇರ್ ಮಸ್ತ್ ಅಂಟೆಲ್ಲ ಒಂಜಿ ಪೋಡಿಗೆ ಪನ್ಪುನ ಇತ್ತೆ ಇಜ್ಜಿ ಶಾಲೆಗೆ ಪೋಯ್ ಬೊಕ್ಕ ಇಜ್ಜಿದ ಐಪಂಡ 4 ಬಸ್ ಇತ್ತು 4 ಬಸ್ ಪೂರ ಜೋಕುಲು ಉಲ್ಲೇರು ಟೀಚರ್ ನಕುಲು ಪೂರ ಉಲ್ಲೇರು. ಸೊ ಅಂಚ ಅದು ದಾಲ ಪೋಡಿಗೆ ಆಯ್ಜಿತ್ತೆ ಮಾತ ಪೇರೆಂಟ್ಸ್ಲ ಖುಷಿ ಇಟ್ಟು ಜೋಕ್ಲೇನು ಕಡಪತ್ ಕೊರಿ ಟ್ರಿಪ್ಗೆ ಅಂಚೆನೇ ಅಲ್ಲ. ಸೊ ಇತ್ತಿದಾಲ ಟೆನ್ಷನ್ ಇಜ್ಜಿ ಐ ಆಮ್ ಸೊ ಹ್ಯಾಪಿ ಆಯ್ನ ಟೈಮನ್ನು ಆಯ್ನ ಫ್ರೆಂಡ್ಸ್ ನೋಟು ಏತು ಗೊಬ್ಬರೇ ಉಂಡು ಏತು ಪಟ್ಟಂಗ ಹಾಕೋರೆ ಉಂಡು ಪೂರ ಗೊಬ್ಬುದು ಪಟ್ಟಂಗ ಹಾಕೋದು ಎಂಜಾಯ್ ಮಂತ್ ಬರಟ್ ಅಂಚ ಅಂದು ಎನ್ನದಿನಿ. ಸೊ ಬನ್ನಾಗ ಒಂದು 7 o'clock ಮಿನಿದಾಲ ಆವು ಗೊತ್ತಿಚ್ಚಿ ಎಕ್ಸಾಕ್ಟ್ ಅದು ಮೆಸೇಜ್ ಮಿನಿ ಬರು ಕೈತಲ್ ಒಪ್ಪಿನಾಗ. ಸೊ ಲೆಟ್ ಸಿ ಟೈಮಿಂಗ್ ಕರೆಕ್ಟಾಗಿ ಪಂತಿಜೆ ಏನಲ್ಲ ಮೇ ಬಿ 6 or 7 ಅಂದು ಒಂಜಿ ಅಂದರ್ಜಿಡು ಟೀಚರ್ ಪಂತೇರ್ಗೆ ಜೋಕಲ್ಡ ಬೊಕ್ಕ ಮೆಸೇಜ್ ಬರು ಅಪ್ಪಾಗ ಪೋದು ಪಿಕ್ ಮನ್ಪು ಏರು ಆರಾಂಡ ಯಾನ್ ಇಜ್ಜಿಡಿ ಇವೆಲ್ಲ ಪೋದು ಪಿಕ್ ಮನ್ಪ ತೋಡು ಪೋನಾಗ ಜೋಕುಲ್ ಫುಲ್ ಎಕ್ಸೈಟ್ಮೆಂಟ್ ಇಡುತ್ತೇರಿ ಆ್ಯಂಡ್ ಶೋರ್ ಇಲ್ಲೇ ಬಂದಾಗ ಫುಲ್ ಬ್ಯಾಟ್ರಿ ಲೋ ಅದು ಫುಲ್ ಟಯರ್ಡ್ ಆಗುತ್ತೆ. ಎಲ್ಲೆಲ್ಲ ಶಾಲೆ ರಜಾ ಕೊಡ್ತು ಇಟ್ಟೆ ಇತ್ತದು ಒಂಜಿ ಗಟ್ಟಿ ನಿದ್ರೆ ಮತ್ತದಲ್ಲಿ ಜೋಕ್ಲಿಗೆ ಬಟ್ ಐ ಡೋಂಟ್ ನೋ ರಜಾ ಕೊರಿಯರ್ಡೆ ಮೋಸ್ಟ್ಲಿ ಕೊರುವೇರ್ ತೋಜಡು ಗೊತ್ತಿದ್ದು ಕದಾಗ. ಸೊ ಇನಿ ಸಂಡೇ ಕೋಡೆದ ಪೂರ ಉಂಡು ಸುಕ್ಕ ಮೀನ್ದ ರೆಸ ಬೊಕ್ಕ ಮಟನ್ದ ಗ್ರೀನ್ದ ಗಶಿ ಇದು ಪೂರ ಉಂಡು ಜಸ್ಟ್ ವೇಟ್. ಓಕೆ ನಾನು ಪನೊಂದಿತ್ತೈತೆ ಕೋಡೆದ ಮೀನ್ದ ರೆಸ ಉಂಡು ಗಶಿ ಆಯ್ತು ಮೀನ್ದ ರೆಸ ಅವು ಆ್ಯಕ್ಚುಲಿ ಬೊಕ್ಕ ಚಿಕನ್ ಸುಕ್ಕ ಉಂಡು ಬೊಕ್ಕ ಮಟನ್ದ ಗ್ರೀನ್ದ ಗಶಿಲ ಉಂಡು ಪಾಯಸ ಒಂಜಿ ಇಂಚಿ ಮುಗಿದು ಬೇತೆದಾದ ಉಂಡು ಬೀನ್ಸ್ ಪಲ್ಯ ಪೂರ ಮುಗಿದನು ಟೊಮೆಟೊ ರೆಸಲ ಹೊರಿದನು. ಸೊ ಅದನ್ನೆಲ್ಲ ಬಿಸಿ ಮಾಡಿ ತಿನ್ನುವ ಇವತ್ತಿಗೆ ಸಾಲ್ತದೆ ತನಿಷ್ಲ ಇಚ್ಛೆ. ಸೊ someone came again. Strawberry ice cream. Strawberry body wash. Ai. Auntu dintule. Wow.
ಅವು ಎಂಚೊಂಡು ಗೊತ್ತುಂಡೆ ಡಿಯರ್ ಈ ದಾಲ ಮನ್ಪು ಅಲ್ಲ ಕುರೆ ಜಪ್ಪುನು ಕುರೆ ಜಪ್ಪುಂತು ಶೀ ಖುಷಿಲಾ ವೇಟ್ ಕೌಶಸ್ ಕಾಲಿಂಗ್ ಮೀ ಇಟ್ಸ್ ನೆಕ್ಸ್ಟ್ ಡೇ ಮಂಡೇ ಕಾಂಡೆ ಒಂದು ಕೋಡೆ ಖುಷಿನ ವಿಡಿಯೋ ಮೀಪನಾಗ ದಿತ್ತೊಂದಿತ್ತೇವೆ ಬೊಕ್ಕ ದೆತ್ತೊಂದಿತ್ತಿನ ಅಲ್ಲಿ ಕಾಲ್ ಬರ್ತೇನೆ ಅಂದು ಪಾತೇರ್ದು ಬೊಕ್ಕ ಪಾತೇರ್ನೆ ಅಲ್ಲಿ ಅಡೆಗೆ ಪಾತೇರ್ದು ಫೋನ್ ದಿದ್ದು ಬೊಕ್ಕ ಚಾಪುರ ಮಲ್ಪರೈತೆ ಅಂಚೆ ಒಂಚೂರು ಚೂರು ಬ್ಯುಸಿ ಆಯೆ ಬೊಕ್ಕ ಅಡೆಗೆ ಆ್ಯನ್ ವೀಡಿಯೋ ಮಲ್ಪನಲ್ಲ ಅಡೆಗೆ ಮರಚು ಬುಡಿ ಅಂಚೆನೆ ಕೆಲಸ ಮಲ್ಪನಾಗ ನೆನಪಾಪುಜಿ ಬೊಕ್ಕ ತನೀಶ್ನ ಶಾಲೆದ ಟ್ರಿಪ್ ಪೂರ ಆದ ಆಯೆ ಇಲ್ಲಿ ಬತ್ತು ಮುಟ್ಟುನಾಗ ಒಂಜಿ 8 o'clock ದಾದನ ಆದಿತ್ತನು ಫುಲ್ ಟಯರ್ಡ್ ಮಸ್ತ್ ಟಯರ್ಡ್ ಪಂಡ ಟಯರ್ಡ್ ದಾಲ ಏನೋ ಜಿಜ್ಜಿ ಬೇಗ ಜಿಪ್ಪರೆಲ್ಲ ಜೆತ್ತೆ ಬಾಲೆ ಬೊಕ್ಕ ದಾದೆ ಅಂಚೈನೆ ಕಾಂಡೆ ಲಕ್ಕದು ಶಾಲೆಗೆ ಪೂನಾಗ ಇಂಟ್ರೆಸ್ಟ್ ಇಜ್ಜಾಯ್ಗು ಕೆಕ್ಕಿಲ್ ಬೇನೆ ಕಾರ್ ಬೇನೆ ಪೂರ ಪನೊಂದಿತ್ತೆ ಬೇನೆ ಉಪ್ಪು ಬಟ್ ಶಾಲೆಗೆ ಒಂಜಿ ಕಡ ಪೊಡು ರಜೆಲ ಕೊರ್ತು ಚಿರೊಂಜಿ ದಿನ ರಜಾ ಕೊರ್ತು ಬೇಡ ಇಡ್ಡೆ ಇತ್ತದು ಅಂಚ ಶಾಲೆಯಲ್ಲಿ ಬತ್ತಿನೇ ಮನಸ್ ಮಂತಿದ್ದು ಫ್ರೆಶ್ ಪೂರ ಆದು ಜಿಪ್ಪು ಅನ್ಪಂತೆ ಓಕೆ ಅನ್ಪಂತೆ ಸೊ ಒಂದು ತನೀಶ್ನೋ ಟ್ರಿಪ್ಪದ ಕತೆ ಮಸ್ತ್ ಎಂಜಾಯ್ ಮಾಡ್ತಿದೆ ಆಯ್ನ ಟ್ರಿಪ್ಪನ್ನು ಐಕ್ ಇನಿ ಕಾಂಡೆ ಕೆಕ್ಕಿಲ್ ಬೇನೆ ಕಾರ್ ಬೇನೆ ಪನ್ನಾಗೆ ಅನ್ಪಂಡೆ ಐಕೆ ಬಾಲೆ ಟ್ರಿಪ್ಪಿಗೆ ಪೂರ ಪೋಯರೆ ಬಲ್ಲಿ ಅನ್ಪಂಡೆ ಅನು ಇಜ್ಜಿಷ್ಟು ಟ್ರಿಪ್ಪಿಗೆ ಪೋಪೆಗೆ ಸೊ ಅಂಚ ಪೋಯೆ ಶಾಲೆಗೆ ಸೊ ಬತ್ತಿ ಕೂಲೆ ಆಯ್ನ ಬೇಗ ಬೇಗ ಉಂಪಾದು ಮೀಪಾದು ಒಂದು ಚೆಟ್ಟೆ ನಿದ್ರೆ ಮಲ್ಪಾಡು ಕೋದುನ ಕಾರ್ಯಕ್ರಮ ಪೂರ ದಾದ ಇತ್ತಿನಲ್ಲ ಬೈಯಡು ఆయన ఎనర్జీ లో తుండే ఎన్న ఎనర్జీలో లో అప్పుడు సో అంచకతే ಸೊ ದಾದಿ ಗೊತ್ತುಂಡೆ ಇತ್ತೆ ಮಸ್ತ್ ಜನತ ಕೂಲಿ ಉಂಡತ್ತೆ ಮಂಜಲ್ ಉಪ್ಪುಂಡು ಮಾತೆರ್ನ ಕೂಲಿలో ಒಂಜೆ ಲೆಕ್ಕ ಉಪ್ಪುಂಡು ಕಲರ್ ಉಪ್ಪುಂಡು ಕೂಲಿ ಕೆಲವೆರ್ನ ಮಂಜೋಲ್ ಉಪ್ಪುಂಡು ಸೊ ಮಂಜೋಲ್ ಇತ್ತಿಂಡ ಕೂಲಿ ಎಲ್ಲೋ ಕಲರ್ ಟೀತನು ಎಲ್ಲೋನು ಗಿಡತದು ವೈಟ್ ಈತನು ಎಂಚ ಮಲ್ಪುನು ಯಾನೊಂಜಿ ಟಿಪ್ಸ್ ಕೊರ್ಪೆ ನಿಕಲೆಗೆ ಟಿಪ್ಸ್ ಗೊತ್ತುಪ್ಪು ಕೆಲವೇರಿಗೆ ಬಟ್ ಮಾತೆಲ್ಲ ಬೇತೆ ಸ್ಕಿನ್ದ ಟೀತ್ದ ಹೇರ್ದ ಅಂಚ ಪೂರ ಏತು ಪೂರ ಟಿಪ್ಸ್ ಕೊರ್ಪೇರು ಬಟ್ ಯಾ ನಿಕಲೆಗೆ ವರ್ಕೌಟ್ ಆಪುನ ಟಿಪ್ಸೇ ಕೊರ್ಪುನು ಒಟ್ರಾಶಿ ಪೂರ ಇಜ್ಜಾವೆ ಸೊ ಇತ್ತೆ ನಿಕಲೆಗೆ ಫಸ್ಟ್ ಆಫ್ ಆಲ್ ಕಾಫಿ ಪರ್ಪುನ ಅಭ್ಯಾಸ ಚಾ ಪರ್ಪುನ ಅಭ್ಯಾಸ ಸೋಡಾ ಪರ್ಪುನ ಅಭ್ಯಾಸ ಮಸ್ತ್ ಕಾಫಿ ಚಾ ಬುಕ್ಕ ಸೋಡಾ ಪೂರ ಪರೊಂದಿತ್ತಾಡ ಫಸ್ಟ್ ಅವೇನು ಕಟ್ ಮನ್ಪಲೆ ಒಂಜಿ ಕಪ್ ಪರ್ಲೆ ಪರೋಚಿ ಬಂದ್ಬುಜಿ ಬಟ್ ಎಕ್ಸ್ಟ್ರೀಮ್ ಕೆಲವೇರು ಗಂಟೆ ಗೊರ ಚಾ ಪರ್ಪೇರು ಕಾಫಿ ತೂನಾಗ ಮಸ್ತ್ ಕಾಫಿ ಪರ್ಪೇರು ಸೋಡಾ ತೂನಾಗ ಸೋಡಾ ಪರ್ಕಾಂದ ಆಪುಂಡು ಸೋಡಾ ಪೂರ ಪರ್ಪೇರು ಅಪ್ಪಗ ನಿಕಲ್ನ ಕೂಲು ಮಂಜಲ್ ಉಪ್ಪುಂಡು ಎಲ್ಲೋ ಕಲರ್ ಉಪ್ಪುಂಡು ಸ್ಮೈಲ್ ಕೊರ್ನಾಗ ವೈಟ್ ಟೀ ತುಪ್ಪುಜಿ ಎಲ್ಲೋ ಕಲರ್ ಟೀ ತುಪ್ಪುಡು ಸೊ ಇತ್ತೆ ಆನೆಕಲೆಗೆ ಟಿಪ್ಸ್ ಕೊಡ್ಪೆ ಆಯ್ನಾತು ಕಾಫಿ ಟೀ ಸೋಡಾ ಪರ್ಜಿಂಡ ಸೋಡಾ ಅಂತೂ ಎಡ್ಡೆನೇ ಆಯಿತು ಕೂಲಿಗ್ಲ ಎಡ್ಡೆ ಆಯಿತು ಹೆಲ್ತ್ಗ್ಲ ಎಡ್ಡೆ ಆಯಿತು ಸೋಡಾ ಪರೋಚಿ ಕಾಫಿ ಟೀಲ ಐನಾತು ಕಡಿಮೆ ಮಲ್ಪಲೆ ಅಪ್ಪಗ ನಿಕಲ್ನ ಕೂಲಿ ಬೊಲ್ದುಪುಣು ಒಂಜಿ ಕಪ್ ದಟ್ಸ್ ಮೋರ್ ದೆನ್ ಎನಫ್ ಓಕೆನಾ ಸೊ ಇದು ಟಿಪ್ಸ್ ದಾದ ಅನ್ಪಂಡ ಈ ಪರ್ದದ ಚೋಲಿ ಆರೆಂಜ್ದ ಚೋಲಿ ಬೊಕ್ಕ ಲೆಮನ್ದ ಚೋಲಿ ತಕ್ಕೊಚ್ಚಿ ಒಂದೇನೊಂಚೂರು ಕೂಲಿಗೆ ಪಾಡಿನ ಅಭ್ಯಾಸ ಮನ್ಪಲೆ ಆಯ್ತು ಚೋಲಿದೆತ್ತದು ಇಂಚ ಶೋಕುಡೆ ರಬ್ ಮನ್ಪುಲೆ ನಿಕಲ್ನ ಟೀತಿನ ಮಸ್ತು ರ್ಯಾಶ್ ಅದು ಹಾರ್ಶ್ ಅದು ಪೂರ ರಬ್ ಮನ್ಪುಚ್ಚಿ ದಾಯ್ಪಣ್ಣ ನಿಕುಲ್ ದೆಕ್ಕೊಂದು ಉಪ್ಪುನು ಬಾತ್ರೂಮ್ದ ಟೈಲ್ಸ್ ಅತ್ತು ಕೂಲಿ ಅವು ಆರಾಮ್ಸೆ ರಿಲ್ಯಾಕ್ಸ್ಡ್ ಒಂಚೂರು ನೀಟ್ ಅದು ಇಂಚ ರಬ್ ಮನ್ಪುಲೆ ಒಂಜಿ ಥರ ಆಪುಂಡು ಟೇಸ್ಟ್ ಪೂರ ಬಾಯಿ ಪೂರ ಒಂಜಿ ಥರ ಆಪುಂಡು ಬಟ್ ಆಂಡಲ ನೀಟ್ ಅದು ಒಂಚೂರು ರಬ್ ಮನ್ಪುಲೆ ಒಂಜಿ 2 minutes ರಬ್ ಮನ್ಪುಲೆ ಯಾವು ಅವಾಯ್ ಬೊಕ್ಕ ಬಾಯಿಗೆ ನೀರು ಪಾಡ್ದು ಶೋಕಡೆ ದೆಕ್ಕದು ಹೊರ ಇಂಚ ಬ್ರಷ್ ಮಂತು ಉಳ್ಳೆ ಓಕೆನಾ ಅಪ್ಪಾಗ ತುಲೆ ನಿಕಲ ಕೂಲಿ 100% ವರ್ಕೌಟ್ ಆಪುಂಡು ಖಾಲಿ ಇನಿ ಒಂಜಿ ದಿನ ಬ್ರಷ್ ಇಂಚ ಪೂರ ಚೋಲಿ ಪಾಡ್ದು ನೀಟ್ ಅದು ಬಾಯಿ ಪೂರ ಕ್ಲೀನ್ ಮಂತದಿನಿ ಒಂಜಿ ದಿನಟ್ಟೆ ಒಂಜಿ ಥರ ಮಿಲ್ಕಿ ವೈಟ್ ಕೂಲಿ ಪೂರ ಬೋಡು ಪಂಡ ಆಪುಜಿ ಅಪ್ಪಗ ನಿಕಲ್ನ ಇಲ್ಲ ಐಕೊಂದೇ ನಾನು ಆರೆಂಜ್ ಪರ್ದು ಪೂರ ಕನೋಚಿ ಇಂಚ ಯೂಶಲಿ ನಿಕುಲ್ ಫ್ರೂಟ್ಸ್ ಪೂರ ಕನಪರತ್ತೆ ತಿಂದಾಯ್ ಬುಕ್ಕ ದಕ್ಕನ ಬದಲು ಹೊರ ನಿಕಲ ಕೂಲಿ ನೀಟ್ ಆದುಂಡು ವೈಟ್ ಆದುಂಡು ಪಂಡಲ ಮಲ್ಲಜ್ಜಿ ಒಂಚೂರು ಡಿಫ್ರೆನ್ಸ್ ಗೊತ್ತಾಪುಂಡು ಆಯ್ತು ಚೋಲಿ ವೈಟ್ ಇತ್ತಂಡಲ ಮಲ್ಲಜ್ಜಿ ವೈಟ್ ತೋಜುನ ಅಂಡ ಒಂಚೂರು ಸ್ಟೇನ್ಸ್ ಉಪ್ಪುಂಡು ಆಯ್ತು ಗೊತ್ತಾಪುಜಿ ನಮಕ್ ಸೊ ಒಂಚೂರು ಚೋಲಿ ಇಂಚ ರಬ್ ಮನ್ಪುಲೆ ನಿಕಲ ಸ್ಟೇನ್ಸ್ ಪೋಪುಂಡು ಕ್ಲೀನ್ ಆಪುಂಡು ಬಾಯಿ ಪೂರ ಫ್ರೆಶ್ ಅದು ಫೀಲ್ ಆಪುಂಡು ಟ್ರೈ ಮನ್ಪುಲೆ ಓಕೆನಾ ಬೊಕ್ಕ ಕಾಫಿ ಟೀ ಸೋಡಾ ಪೂರ ಐನಾತು ಕಡಿಮೆ ಮನ್ಪುಲೆ ಇಂಚ ಈ ಚೋಲಿಲೇನು ನಿಕಲ್ನ ಕೂಲಿಗೆ ಯೂಸ್ ಮನ್ಪುಲೆ ಓಕೆ ಸೊ ಹಾತೆ ಈ ಟಿಪ್ಸ್ ತೋಟು ಏನಿತ್ತು ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಂತಂದುಲ್ಲೆ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸದ ಆಯ್ನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸೀ ಸೂನ್ ಬಾಯ್ ಆ್ಯಂಡ್ ಟೇಕ್ ಕೇರ್ ಬಾಯ್